ಆಟಿದ ಒಂಜಿ ದಿನದ ನಮಕ್ ಆಟಿ ಒಂಜಿ ದಿನ ಅಷ್ಟೇ, ಆಟಿ ಒಂಜಿ ತಿಂಗಳು ಉಂಟು ನಿಜವಾದ. ನಮ್ಮ ಒಂಜಿ ಒಂಜಿ ದಿನ ಆಚರಣೆ ಮಾಡ್ತದಲ್ಲ ಅಂಚಿತ ಇನ್ನಿಂದ ಈ ದಿನದ ತುರ್ಕಾರ ಮೇಲಾದ ಒಬ್ಬನಂಚಿತ ಈ ಶಾಲೆದ ಕಾರ್ಯಂತರೇನ ನಮ್ಮ ಆತ್ಮೀಯರ ಜಯದತ್ತಗರೆ ಅಂಚನೆ ಎನ್ನ ಎಂಕು ವಿದ್ಯಾರ್ಥಿ ಗುರುಕುಲು ನೆಟ್ ಮುಖ್ಯವಾದ ಎಂಕು ಮುಖ್ಯವಾದ ಏನಾಗುತ್ತೆ ಎಂಗಳಿಗೆ ಕಲ್ಪಾದಿಲ್ಲ ಎನ್ನ ಗುರುಕುಲನ್ನ ನೇಮಣಿದ್ದಾರೆ. ಅಂಚನೆ ಏಕ ಆಟ ದೈಹಿಕ ಶಿಕ್ಷಕರಾಗಿರ್ತಾನ ಪ್ರಮುಖರೇ. ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ಬಿನ್ನೆರಾದ ಬೋದಿನ ನಮ್ಮನ್ನ ಧರ್ಮ ಗುರುಕುಲೆ. ಅಂಚನೆ ಇತ್ತ ನಮ್ಮ ತುಳುವ ಇಂಟರ್ನ್ಯಾಷನಲ್ ನೆತ್ತ ಜಿಲ್ಲಾ ಅಧ್ಯಕ್ಷರಾದ ಆಯ್ಕೆ ಆದ ಎನ್ನ ಆತ್ಮೀಯರು ಬೊಕ್ಕ ಪ್ರತಿಯೊಂದು ಸಂಘ ಸಂಸ್ಥೆ ಎಲ್ಲ ಅವನ ಉಪಸ್ಥಿತಿ ನಮ್ಮ ಒಪ್ಪುಕೊಂಡದ ತೋಜು ಅಂಚಿನ ನನ್ನ ಆತ್ಮೀಯರು ಹೃದಯ ಗಡ್ಡೆ. ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ವಿವಿಧ ಆಟೋಟ ಸ್ಪರ್ಧೆ ಭಾಗವಹಿಸಿದ ಜೋಕುಲು. ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮದ ವಿಶೇಷ ಮತ್ತೆ ಇಲ್ಲಿನ ಕಾರ್ಯಕ್ರಮ ಪಾಲ್ಗೊಳ್ಳುವ ವಿದ್ಯಾರ್ಥಿ ವಿದ್ಯಾರ್ಥಿನಿಯರೇ, ಅಂಚನೆ ಪೋಷಕರು ಬಂಧುಗಳೇ. ಈ ತುಳು ಸಂಸ್ಕೃತಿ ಒಂದು ನಮಗೊಂಜಿ ನಿಜವಾದ ಒಂಜಿ ನಮ್ಮ ಒಂದು ಈ ತುಳುನಾಡ ಹುಟ್ಟುತ್ತಾನೆ ಪುಣ್ಯ ಅನ್ಬರಲಿ. ಇದು ನಮ್ಮ ಉಲ್ಲೇಖ ನಮ್ಮ ಕೆಲವೊಂದು ವಸ್ತು ನೆನಪಿಗೆ ಆ ವಸ್ತು ಪ್ರದರ್ಶನ ಒಂದು ನಿಜವಾದ ವಸ್ತು ಪ್ರದರ್ಶನ. ನಮ್ಮ ಕೃಷಿ ಭೂಮಿ ನಮ್ಮ ಮತ್ತೊಂದಿನ ಪೂರಲ ನಮ್ಮ ದಿನನಿತ್ಯ ಉಪಯೋಗವಾಗ್ತದೆ ಕೃಷಿ ಚಟುವಟಿಕೆ ಉಪಯೋಗ ವಸ್ತುಗಳು ನಿಜವಾದ ಅವು ನಿಜವಾದ ನಮಗೆ ಮುಕ್ಕು ಗೊತ್ತಿನ ಇಂಥ ವಸ್ತು ಆದುಂಟು ಹಣ ನಿಜವಾದ ನಮ್ಗೆ ಮುಕ್ಕು ಗೊತ್ತಿರೋ ವಸ್ತು ಅವು. ಪ್ರತಿಯೊಂದು ಯಾವುದು ಸೇರಾಡು ಉಪಯಾಡು ಅಥವಾ ಸೇವಿಗೆ ಹಾಡು ಅಥವಾ ಪ್ರತಿಯೊಂದು ಕೆಲವೊಂದು ವಸ್ತು ಇದೆ. ಅವು ಎಂಚ ಸಂಗ್ರಹ ಅಂತ ಭಾರಿ ಕೊಡ್ಲುಡು ಅವು ಸಂಗ್ರಹ ಮಾಡ್ತಾರೆ. ನಾವು ತೂಪುನಂಚಿನ ಅವಕಾಶ ಅಂತ ಕೊಡ್ತಾರೆ. ಅಂಚನೆ ಈ ಕೆಲವೊಂಜಿ ತಿಂಡಿ ತಿನಸುಗಳ ಈಗ ಮುಂದೆ ಬಂದು ಸುಜಯ ಬಂಡೆ ಅವೆಲ್ಲ ಪೂರ ಪೋಷಕ ಪೂರ ಮಂತು ಮತ್ತು ಶಾಲದ ಶಿಕ್ಷಕರೆಲ್ಲ ಮಂತು ಮತ್ತು ಬಂಡೆ ಒಂದು ಪೂರ ನಮಕೊಂಜಿ ಈ ಶಾಲೆಡ್ ಇದೊಂಜಿ ಆಯೋಜನೆ ಮತ್ತು ನಮ್ಮ ಮಾತ ಗುರುಕುಲೆಗ್ ಅಂಚೆ ಇಂಕು ಪಂಡ ಶಾಲೆ ಬಂದಾಗ ಇಂಚ ಕಾರ್ಯಕ್ರಮ ಕಡಿಮೆ ಇರ್ತಿದೆ ಸರ್. ದಯಪಂಡ ಒಂದು ಇಲ್ಲಡೆ ಇರ್ತದೆ ಪಂಡ ಅದ ನಿಜವಾದ ಆಟಿ ತಿಂಗಳು ಪಂಡ ಈ ಕೃಷಿಕರಿಗೆ ಈ ಬೆನ್ನಿ ಪೂರ ಮುಗ್ಗಿದೆ ಒಂಜಿ ಪುಸ್ತಕ ಒಂಜಿ ತಿಂಗಳು ಮುಂದೆ ಬಂದ ಕೃಷಿ ಚಟುವಟಿಕೆ ಅಂತ ಕಡಿಮೆ ಅದಗ ಇಂಚಿತ್ತ ಒಂದು ಒವ್ವೇ ಪಂಡ ಪುಟ್ಟೂರು ಜನತೆ ಪೇಟೆ ಪೂರ ಬರದಿತ್ತಿದ್ದೀರ. ಅದಗ ಅಪ್ಪನ ಇಲ್ಲ ಚಿನ್ನ ಚಿನ್ನ ವಸ್ತುಗಳನ್ನು ಈ ತ್ವಜೆದ ಸೊಪ್ಪಾಡು, ವಿಟಮಿನ್ ಸೊಪ್ಪಾಡು, ಅಂಚನೆ ಈ ನಮ್ಮ ಪತ್ರಟ್ಟೆ ಏನಾದ್ರು ಉಂಡಿದೆ ಅಂಚೆ ಮಸ್ತ್ ವಸ್ತು ನಮ್ಮ ಇಲ್ಲಡೆ ತಯಾರು ಮಾಡ್ಕೊಂತ ಅದು ಪೇಟೆಗೆ ಬರ ಬರಸ ಬರ್ತಿಲ್ಲ. ಅಂಚಿನ ಗಿರ್ಕಮಂಚಿನ ದುಡ್ಡು ಹಾಕಿರ್ತೀವಿ. ಇತ್ತೆ ನಮ್ಮ ಆಟದ ಒಳಗ ಮಾವಿನ ಮಾವಿನ ನಿಜವಾದ ಆಟದ ಪುಣ್ಯ ಅನ್ಬೋದು. ಅದ ನಮಗೆ ಆಟದ ಮಾರಿ ವಿಜಯ ಮಾಡ್ತಾರೆ. ಅದರ ದಿನ ಕೋರಿ ಒಂದು ಮಂತ್ರ ಅಲ್ಲಿ ಮತ್ತೆ ನಮ್ಮ ಏನೋ ಒಂದು ಒಂದು ನಿಜವಾದ ಯೋಜನೆ ಕೂಡ ಆಯುರ್ವೇದಿಕ್ ಫುಡ್ ಏನ್ ಮಾಡೋದು. ನಮ್ಮ ಈ ಕೃಷಿದ ಕೆಲಸ ಮಾಡ್ತದೆ ಹೂವಣ್ಣಗೆ ಒಂದು ಇದಾದ ಮುಳ್ಳು ಕೂಡ ಚುಚ್ಚಿರ್ತಲ್ಲ ಆಯ್ತು. ಆ ಟೈಮ್ ಒಳಗೆ ಮತ್ತೆ ಒಂದು ಗೊತ್ತಿಲ್ಲ ಆಟದ ಕಷಾಯ ಪ್ರತಿಯೊಂದು ವಸ್ತು ಅಂಚೆ ಅದು ಈ ಆಟದ ಕೂಡ ರಾಜ ಮಾತಿದೆ ಕೂಡ ನಮಗೆ ಸಂದಾಜ ಈಗ ಮುಂದೆ ಅವಕಾಶ ಈ ಶಾಲೆಗೆ ಮತ್ತು ಮಾತಿರಲ್ಲ ಕೂಡ ಎಲ್ಲ ಧನ್ಯವಾದಗಳು. ವೇದಿಕೆ ಹೆಚ್ಚಿನ ಮಾತೆ ಗಣ್ಯರು ಬೊಕ್ಕ ಗುರುವಾರ ಮಾತೆ ಮಾತು ಸೊಲ್ಮನ ಸಂದೊಂದು ಇನ್ನು ಮಾತ ಭಾರಿ ಪೊರ್ಲುಡು ಜೋಕುಲು ಜೋಕುಲು ಇಲ್ಲದವರು ಮಾತ ಮೂರು ಹೋದರು ಕೂದು ಭಾರಿ ಖುಷಿ ಆನಂದು ದಯಬಣ್ಣ ಎಂಬತ್ತೊಂದು ತಡ ಆಂಡ್ ತಡ ದೇವಸ್ಥಾನಡು ಮೀಟಿಂಗ್ ಇತ್ತು. ಹಂಗಾಗಿ ಹಣ ಬೇಗ ಮುಗಿತ ಮುಗಿತ ಬತ್ತ ಆಂಡ ಮೂಲು ಬತ್ತು ಕೂಡಲ ಆಟದ ದಿನ ನಮ್ಮ ಜೊತೆ ಫೋನ್ ಮಾಡ್ತಿದ್ದೇವೆ ಬರೋಡೆ. ಅಂಚಾದ್ರೆ ಆಟದ ದಿನ ಎಂಕುಲು ಕಿನ್ನಿಪ್ಪುನಾಗ ಬರ್ಸದ ಬಲ್ಲ ಆಟಿ ಪನ್ನಾಗ ಆ ಪೊರ್ತುಡು ಎನ್ನ ಹೆಚ್ಚಿನ ಇಲ್ಲಡು ಭಾರಿ ಬಂಗದ ದಿನ ಉನಸ್ ಮಲ್ಪರೆ ಈ ಅಡ್ಡ ದಿನ್ಪುನ ಅಂಡಲ ಹೆಚ್ಚಿನ ಇಲ್ಲಡು ಭಾರಿ ಬಂಗದ ದಿನ ಇರ್ತದೆ. ಇತ್ತೆ ಆ ದೇವರು ನಮಕ್ ಆ ಬಂಗನ್ ಕೊಡ್ತಿದ್ರು. ಇತ್ತೆ ದದ ಬಂದಾಗ ದುಂಬು ಪ್ರಶಂಸ ಮತ್ತೆ ಪನ್ವೇರು ಆಟದ ಕತೆ ಆರ್ನಾಥ ಅಲ್ಮ ಎಂಕ ಇದ್ದಿ ಅಂಡಲ ದುಂಬುದಾಲ ಬಂದಾಗ ಈ ಆಟಿ ಬಂದಾಗ ಪುಜಕದ ಕೈಪು, ಬೂಂಜಿದ ಕೈಪು, ಗುಜ್ಜದ ಕೈಪು ಅವೇನ ತಿಂದು ಜೀವನ ದೇವತನ ಹೆಚ್ಚು ಜನ ಉಳ್ಳೇರು. ಆಂಡ ಅವೇನು ತಿಂತಿನಾಗ ಎನ್ನ ಅಭಿಪ್ರಾಯ ದುಂಬು ಸೀಕು ಅಂತಿದ್ದು ಎಳೆಗಳ ಹೆಚ್ಚಿನಾಗಲೂ ಡಯಾಬಿಟಿಸ್, ಶುಗರ್, ಬಿ ಪಿ ಓಲ್ ಎತ್ತಿದ್ದು. ಇತ್ತದ ಪುಟ್ಟುಲೇಳು ದಾನ ಪತ್ತು ಜೋಕುಳೆ ನೀರು 12 ವರ್ಷ ಶುರು ಆಗ್ಬೋದು. ಇತ್ತದ ಪುಟ್ಟಲು ಮೆಚ್ಚಿದ್ದು ಅದಾಗದ ಏತು ಬಗೆತ ಚಟ್ನಿ, ಚೇನದ ಚಟ್ನಿ, ಯಾನೆ ತಿಂತೀನಿ, ಚೇನದ ಚಟ್ನಿ ಸಂತ ಗೂಂಜಿ ಬೊಕ್ಕ ಬೆಲಕದ ಗುಜ್ಜೆ ಮತ್ತು ಮರಿಯೊಳಗುದ ಭಾರಿ ಮಲ್ಲ ಒಂಜಿ ನಂಗೆ ಬಡವು ಆಪುನ ಸುತ್ತು. ಇತ್ತಕ ಇತ್ತದಾಗಲೇ ದಾದ ಪನ್ನಗ ಜೋಕುಲು ನಾವು ಎಲ್ಲಿ ನಮ್ಮ ಅಂತ ಹೇಳ್ತೀವಿ. ಪಂಡ ಅಗಲೆ ತಿಂದೆಲ್ಲ ಗೊತ್ತಿಜ್ಜಿ, ಇಲ್ಲ ಮಂತದೆಲ್ಲ ಗೊತ್ತಿಜ್ಜಿ ಇತ್ತದ ಗುಜ್ಜೆ. ಅಂಚ ಇನಿ ಆಟಿ ಒಂಜಿ ದಿನ ಜೀವನ ಭಾರಿ ಸಂತೋಷ ಆಗಿದೆ. ಅವೆಲ್ಲ ಪೊರ್ಲುಡು ನಿಗುಲು ಮಾತ ಇತ್ತದು. ಇನಿ ಪೊರ್ಲುಡು ಗಮ್ಮತ್ತು ಒಂದು ಕಾರ್ಯಕ್ರಮ ಮಾಡ್ಬೋದು. ಬಂದು ಕಂಡು ಮಾತಾಡ್ತೀವಿ.